ಮಾತಾ ವೀಕ್ಷಕರಿಗೂ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಾಲೆ ಈ ಕಾರ್ಯಕ್ರಮಗೂ ಮೋಕೆಡೆ ಎದುಕೊನೊಂದಲ್ಲ ಯಾನು ಸುವರ್ಣ ಶೆಟ್ಟಿ ಆ್ಯಂಡ್ ನವೀನ್ ಶೆಟ್ಟಿ ಎಡಮೆ ಮಾರ್ ಪನಡುಂದೇಜಿ ಅವು ಬಲೆ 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 ಎಂದಲೆ ಪೊಕೊರಿಂದೆತ್ತ ಬಲೆ ತುಳುಟೆ ಪಾತಿರ್ಗ ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ಇತ್ತೆ ಬಲೆ ಚಾತುರ್ಪು ತೋಜಾಲೆ ಚಾತುರ್ಪುನು ತೋಜಾರೆ ಒಂಜಾತು ಜನ ದುಂಬೊತ್ತುದು ಬೈದೇರು ನಿಕುಲು ಒಂಜಾತು ಜನಕ್ಕಲ್ನ ಚಾತುರ್ಪುನ್ ತುಯ್ಯಾರು ಇತ್ತೆ ಒಂಜಿ ವಿಶೇಷವಾದ ಚಾತುರ್ಪುನು ತೋಜಾರೆ ಒಂಜಿ ಕೂಟದಕ್ಕಲು ಬರೊಂದುಲ್ಲೇರು ಅಕಲೇನು ಎದುಕೊಂಡೆಡು ತುಂಬ ನಂಗೆ ವಿಶೇಷವಾದ ಸಹಕಾರ ಕೊಡ್ತೇನೆ ಕಲ್ಯಾಣ ನೆನವರಕ್ಕೆ ಮಲ್ಪನತ್ತ ಒಟ್ಟಿಗೂ ತೀರ್ಪುಗಾರರನ್ನ ಪೀಟೋಡು ಓಲಗಾತಿನ ಚಿತ್ತಿನ ಮೂರ್ತಾತಿನ ಚಿತ್ತಿನ ಮೂಜಿ ಜನ ನಮ್ಮ ತುಳುನಾಡದ ಪೆರ್ಮೆದ ಸಾಧಕರನ್ನು ನಮ್ಮ ಎದುಕೊಂಡೆ ವಿಶೇಷವಾದ ಜಾತಕದ ಭಾಷೆಡು ಅತ್ತಂದಾಂಡ ನಮ್ಮ ಜ್ಯೋತಿಷದ ಭಾಷೆಡು ಬಂದ್ಬಿಡುಂದಾಂಡ ಗುರು ಗಟ್ಟಿತ್ತನಂದಾಂಡ ಭವಿಷ್ಯ ಪುಣಿಗೆ ನಮ್ಮ ಈ ಒಂಜಿ ಲೇಸಕ್ಲ ಗುರು ಅಣ್ಣನೇ ಒಲ್ಲೇರು ಅಂಚತ್ರ ದಾಲ ತೊಂದರೆ ಜಿಂದೆನ್ನುವ ಆಯ್ತಾ ಒಟ್ಟಿಗೂ ಸೂರ್ಯಲ ಒಲ್ಲೇರು ಸೂರ್ಯ ಗಟ್ಟಿತ್ತನಂದಾಂಡಲ ದಾಲ ಸಮಸ್ಯೆ ಬರ್ಪುಜಿನ್ ತೆರಿದಿನ ಕೊಲ್ಲನ್ ಪೆರುಗೊತ್ತುಜಿ ಒಂದು ಪೂರ ಇತ್ತಿನ ಕೊಂಚ ಪವರ್ ಬರಪುಂಡು ಪವರ್ದ ಬದಲು ಪವರ್ ಉಲ್ಲೇರು ಮೂಜಿ ಜನಲ್ಲ ನಿಕಲ ಮಾತೆರ ಬರವಾದ ಮೋಕೆ ಎದುಕೊಂಡೊಂದು ಇತ್ತ ಕಲಕ್ಕೆ ಎದುಕೊಂಡೊಂದಿಲ್ಲ ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಭರತ ಮಾತೆ ನಮ್ಮ ತಾಯಿ, ನಮ್ಮ ಪೊರೆಬ ತೊಟ್ಟಿಲು. ಅದೆಷ್ಟೋ ಜನ್ಮಗಳ ಪುಣ್ಯದ ಫಲ ನಮಗೆ ಸಿಕ್ಕಿದೆ ಈ ತಾಯಿಯ ಮಡಿಲು. ಎಲ್ಲ ವೀಕ್ಷಕರಿಗೂ ತ್ರಿಷಾ ವಿದ್ಯಾ ಕಾಲೇಜು ಕಟ್ಪಾಡಿ ಈ ತಂಡದ ಪರವಾಗಿ ನಿಮಗೆ ಪ್ರೀತಿಯ ಸ್ವಾಗತವನ್ನು ಕೊಡ್ತಾ ಇದ್ದೇವೆ. ನಿಮ್ಮೆಲ್ಲರಿಗೂ ತಿಳಿದೇ ಇದೆ, ನಮ್ಮ ದೇಶ ವೈವಿಧ್ಯತೆಯ ನಾಡು. ಒಂದೊಂದು ರಾಜ್ಯಕ್ಕೆ ಒಂದೊಂದು ಭಾಷೆ, ಆ ಒಂದು ರಾಜ್ಯದಲ್ಲಿ ಒಂದು ಶಾಸ್ತ್ರೀಯತೆ, ಕಲೆ, ಸಾಹಿತ್ಯ, ಸಂಸ್ಕೃತಿ ಇವೆಲ್ಲವೂ ಕೂಡ ಭಿನ್ನತೆಯನ್ನು ನಾವು ಕಾಣುತ್ತೇವೆ. ಹಾಗೆಯೇ ನಮ್ಮ ತ್ರಿಷಾ ವಿದ್ಯಾ ಕಾಲೇಜಿನಲ್ಲಿ ಕೂಡ ಹಾಗೆ ರಾಜ್ಯದ ವಿವಿಧ ಭಾಗಗಳಿಂದ ಬೇರೆ ಬೇರೆ ಮಕ್ಕಳು ಬರ್ತಾರೆ, ಅವರೊಂದಷ್ಟು ವಿದ್ಯಾರ್ಜನೆಯನ್ನು ಮಾಡ್ತಾರೆ. ಈ ಮೂಲಕವಾಗಿ ನಮ್ಮ ಈ ವಿದ್ಯಾಸಂಸ್ಥೆಯಲ್ಲಿ ಒಂದಷ್ಟು ಕಲಾ ಪ್ರಕಾರಗಳನ್ನು, ಸಾಹಿತ್ಯ ಪ್ರಕಾರಗಳನ್ನು ನಾವೆಲ್ಲ ಕಂಡುಕೊಳ್ಳುವುದಕ್ಕೆ ಸಾಧ್ಯ ಆಗಿದೆ. ಕುಡೋರ ಸೇರಿದ ನೆಂಚಿನ ಮಾತೆರೆಗಳ ಉಡಬುಡಲದ ಸುಲಭಲಿನ ಸಂದಾಯಿತ ಮಲ್ಪನ ತ್ರಿಷಾ ವಿದ್ಯಾ ಕಾಲೇಜು ಕಟ್ಪಾಡಿ ನಮ್ಮ ಮಾತೆರೆಗಳ ತೇರಿದಂಡೆ ಪ್ರತಿಯೊಂದು ರಾಜ್ಯಗಳ ಈತನ ಶಾಸ್ತ್ರೀಯತೆಯ ಒಂಜಿ ನೃತ್ಯ ಪಾಕಾರ ಉಂಡು. ಈಗ ನಾವು ನಮ್ಮ ದಕ್ಷಿಣ ಭಾರತಕ್ಕೆ ನಾವು ಗಮನಿಸಿದರೆ ಭರತನಾಟ್ಯಂ, ಮೋಹಿನಿಯಟ್ಟಂ, ಹೀಗೆ ಅದರದೇ ಆದಂಥ ವಿಶಿಷ್ಟ ಶೈಲಿಯ ಶಾಸ್ತ್ರೀಯ ನೃತ್ಯ ಇದೆ. ಇನ್ನು ಕರ್ನಾಟಕದಲ್ಲಿ ಇದ್ದುಕೊಂಡೇ ತನ್ನದೇ ಆದಂಥ ಭಾಷೆ, ತನ್ನದೇ ಆದಂಥ ವೇಷಭೂಷಣ ಇವೆಲ್ಲವನ್ನು ಕೂಡ ಹೊಂದಿರುವಂತಹ ವಿಶಿಷ್ಟ ಸಂಸ್ಕೃತಿ ಕೊಡವ ಸಂಸ್ಕೃತಿ. ಇವರಿಗೆ ಕೊಡವ ನಾಟ್ಯ ಅನ್ನೋದೇ ವಿಶಿಷ್ಟವಾಗಿದೆ. ಹಾಗೆಯೇ ಉತ್ತರ ಭಾರತದ ಶಾಸ್ತ್ರೀಯ ನೃತ್ಯ ಕಥಕ್. ಇನ್ನು ಗುಜರಾತ್ನಲ್ಲಿ ದೇವಿ ಆಚರಣೆಯ ಸಂದರ್ಭದಲ್ಲಿ ಪ್ರಸ್ತುತಪಡಿಸುವಂಥ ನೃತ್ಯ ಗರ್ಭ. ಇನ್ನು ಮಹಾರಾಷ್ಟ್ರದ ರಂಗಭೂಮಿಗೆ ಅತ್ಯದ್ಭುತ ಕೊಡುಗೆಗಳನ್ನು ನೀಡಿದಂತಹ ಮಹಾನ್ ನೃತ್ಯ ಪ್ರಕಾರ ಲಾವಣಿ. ಇವೆಲ್ಲವನ್ನೂ ಕೂಡ ಪ್ರಸ್ತುತಪಡಿಸ್ತಾರೆ ನಮ್ಮ ತ್ರಿಷಾ ವಿದ್ಯಾ ಕಾಲೇಜು ತಂಡದ ಸದಸ್ಯರು. स्वागतं कृष्णा शरणागतं कृष्णा स्वागतं कृष्णा शरणागतं कृष्णा मधुरापुरि सदना मृदुवदना मधुसूदना इह स्वागतं कृष्णा शरणागतं कृष्णा.
అద్భుతమైన ಬೇತೆ ಬೇತೆ ಪ್ರಾಕಾರದ ನೃತ್ಯಲಿನ ಪ್ರದರ್ಶನ ಮಲ್ತಿನ ಎಂಕಲ್ನ ತ್ರಿಷಾ ವಿದ್ಯಾ ಕಾಲೇಜ್ದ ಜೋಕುಲು ಈ ಒಂಜಿ ನೃತ್ಯ ಪ್ರಾಕಾರ ಪನ್ಪುನಲ ಒಂಜಿ ಜೀವಗು ವ್ಯಾಯಾಮ ಇತ್ತಲೇಕನೆ ಅಂಚನೆ ನಮ್ಮ ಈ ಕಾಲೇಜದ ತಂಡೊಡ್ಲ ಅದ್ಭುತమైన ಕರಾಟೆದ ಪ್ರತಿಭೆರುಲ್ಲೇರು ಯೋಗಾಸನದ ಪ್ರತಿಭೆರುಲ್ಲೇರು ಯೋಗಾಸನ ದೇಹಗೂ ಮನಸ್ಸುಗೂ ಸುಖ ಕೊರ್ನಂದಾಂಡ ಕರಾಟೆ ಆತ್ಮರಕ್ಷಣದ ಕಲೆ
ಇವೆಲ್ಲವನ್ನೂ ಕೂಡ ನಮ್ಮ ದೇಶ ಇತರ ದೇಶಗಳಿಗೆ ಕಲಿಸಿಕೊಟ್ಟಿದೆ. ಪಂಚ್. ಅದೇ ರೀತಿಯಾಗಿ ಅನೇಕ ವಿಚಾರಗಳನ್ನು ನಾವು ಕೂಡ ಬೇರೆಯವರಿಂದ ಕಲ್ತ್ಕೋಬೇಕು. ಅದೇ ನಮ್ಮ ವೈಶಿಷ್ಟ್ಯತೆ. ಆದ್ದರಿಂದಲೇ ಕೇವಲ ನಮ್ಮ ನೃತ್ಯ ಪ್ರಕಾರಗಳನ್ನಲ್ಲ, ನಾವು ವಿದೇಶಿಯ ನೃತ್ಯ ಪ್ರಕಾರಗಳನ್ನು ಕೂಡ ಕಲ್ತ್ಕೊಂಡು ನಾವೊಂದು ಪ್ರದರ್ಶನವನ್ನು ನೀಡಬೇಕು. जरा पंख झटक गई धूल अटक और लचक मचक के दूर भटक उड़ डगर डगर ವೆಸ್ಟರ್ನ್ ಸ್ಟೈಲ್ ಹೀಗಿದ್ರು ನಮ್ಮಲ್ಲಿ ಸೂರ್ಯ ಚಂದ್ರರು ಇರೋ ತನಕ, ಈ ಭೂಮಿಯಲ್ಲಿ ಜನಪದ ಇರೋ ತನಕ ಈ ಒಂದು ನೃತ್ಯ ಪ್ರಕಾರ ಯಾವತ್ತೂ ಕಡಿಮೆನೇ ಆಗಲ್ಲ. ಇದೀಗ ಜನಪದೀಯ ನೃತ್ಯ.
म रे सा सा रे सा गा नि सा गा म प नि सा ग रे सा नि ध प म ग रे प म ग रे सा प म ग रे सा प म ग रे। विश्व में अनेक वर्ग वर्ण जाति पंथ है, भाव है अनेक, बोल है अनेक, कर्म है कोटि कोटि रूप में, किंतु प्राण एक है, मान एक, ध्यान एक, ज्ञान एक, गान है कोटि कोटि रूप में, किंतु प्राण एक है, मान एक, ध्यान एक, ज्ञान एक, गान है। आज एक शक्ति है, एक भाव भक्ति है, आज एक शक्ति है, एक भाव भक्ति है, कोटि कोटि रूप में अभिन्न आज भावना, कोटि कोटि रूप में अभिन्न आज भावना। जन्मभूमि वंदना, मातृभूमि वंदना, कर्मभूमि त्यागभूमि भाग्यभूमि वंदना। नमो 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 भारताम्बे नमो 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 भारताम्बे सारस्वत शरीरिणी, नमोस्तु जगतां वन्दे ब्रह्म विद्या प्रकाशिनी। नमो नमो भारताम्बे हिमालय किरीटिनी, गङ्गाद्या सरित सर्वस्तन्यं ते विश्वपावनी। नमो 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 भारताम्बे, नमो नमो भारताम्बे, नमो नमो। ಇದು ನಮ್ಮ ದೇಶದ ಕಣಕಣದಲ್ಲೂ ಅಡಗಿರುವಂತಹ ನಮ್ಮ ಸಂಸ್ಕೃತಿಯನ್ನು ಪರಿಚಯಿಸುವ ಪುಟ್ಟ ಪ್ರಯತ್ನ. ವೇದಿಕೆಯ ಒಂದು ಭಾಗದಲ್ಲಿ ದೇಶದ ಭೂಪಟ, ಇನ್ನೊಂದು ಭಾಗದಲ್ಲಿ ನಮ್ಮ ಹೆತ್ತ ಮಣ್ಣು ತುಳುನಾಡಿನ ಈ ಒಂದು ನಕ್ಷೆ, ಜೊತೆಗೆ ವಿಶೇಷವಾದಂತಹ ಚಿತ್ರರಚನೆ. ಇವೆಲ್ಲದರ ಮೂಲಕ ಒಟ್ಟು ಸುಮಾರು 60 ವಿದ್ಯಾರ್ಥಿಗಳು ಪ್ರಸ್ತುತಪಡಿಸಿದಂತಹ ವಿಶಿಷ್ಟ ಕಾರ್ಯಕ್ರಮ. ಮತ್ತೊಮ್ಮೆ ವೀಕ್ಷಿಸಿದ ನಿಮ್ಮೆಲ್ಲರಿಗೂ ಕೂಡ ನಮ್ಮ ತ್ರಿಷಾ ವಿದ್ಯಾ ಕಾಲೇಜು ತಂಡದ ಪರವಾಗಿ ಅನಂತ ಅಭಿನಂದನೆಗಳು. ಭಾರತ್ ಮಾತಾ ಕಿ! ನಮೋ ನಮನದ ಡಾನ್ಸ್ ಐತೊಟ್ಟುಗು ಯೋಗ, ಕರಾಟೆ, ಸಂಗೀತ, ಚಿತ್ರಕಲೆ ಮಾತಾ ರೀತಿದ ಟ್ಯಾಲೆಂಟ್ ಒಂಜೇ ಸ್ಟೇಜ್ ತೊಜಪಾಯಿ ನಂಚಿತ್ನ ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ. ಎಸ್ ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಒಂಜಿ ಆತ್ ಜೋಕ್ಲೆನ ಒಟ್ಟು ಸೇರಾದು ವೇದಿಕೆ ಕಂತಿನ ಬೊಕ್ಕ ಅಕ್ಲ ಹಿಡ್ದು ಏತು ಪೂರ ಸಾಧ್ಯತೆ ಉಂಡು. ಆಯ್ಕೆ ಸರಿಯಾದ ಮೂಲು ವೇದಿಕೆ ಇಡಾಕಲೆ ಮಲ್ಪಾಯರ ಅವಕಾಶ ನಿಕ್ಲೆ ತಿಕ್ಕಿನಿ ಅವೇನು ತೋಷ್ಪಾಯಿ ನಕ್ಕು ಒಂಜಿ ಮಲ್ಲ ಕ್ಲಾಪ್ ಏನ ಫಸ್ಟ್ ಒಂಜಿ ಆತ ಪ್ರಾಕಾರನು ಪುರಿಯರು ಡ್ಯಾನ್ಸ್ಗೆ ಸಂಬಂಧಪಟ್ಟದು. ಭರತನಾಟ್ಯ ಒಪ್ಪೋಡು, ಕೊಡವನತ್ಯ ಒಪ್ಪೋಡು, ಗರ್ಭ ಒಪ್ಪೋಡು, ರಾಸ್ತಾಂಡಿಯ, ಕರಾಟೆ, ಆಸನ ಇನ್ನು ಬೊಕ್ಕ ಎಕ್ಸ್ಟ್ರಾ ಒಪ್ಪುನ ನಿಕ್ಲ ಯೋಗ, ಕರಾಟೆ ಆಯ್ತು ಒಟ್ಟಿಗೆ ಆರ್ಟ್ ನೀನು ಮಾತ ಒಟ್ಟಿಗೆ ಒಂದು ಮಿಕ್ಸ್ಚರ್ ಅದು ಪನೋಲಿ ಒಟ್ಟಿಗೆ ಒಂಜಿ ಕನಪನಂಚಿನ ಒಂಜಿ ಪ್ರಯತ್ನ ಮಲ್ತಾರೆ. ಕೆಲವು ಕಡೆ ಒಂದು ಕಂಪ್ಲೀಷನ್ ಈ ಕೋಆರ್ಡಿನೇಷನ್ ಡ್ಯಾನ್ಸಸ್ ಕೋಆರ್ಡಿನೇಷನ್ ಬೋರ್ಡಿತ್ತು ನನ್ನ ಅನಿಸೊಂದಿತ್ತನು ಅವಳು ಆ್ಯಕ್ಚುಲಿ ಬೋರ್ಡಿತ್ತನು ಈ ಕಂಪ್ಲೀಷನ್ ಒಂಜಿ ಆಯ್ಪೆಟ್ಟಿಗೆ ನಾನು ಒಂಜಿ ಇಂಟರ್ಚೇಂಜ್ ಆಪುನ ಆಯ್ತ ನಡುಟು ಇನ್ ಬಿಟ್ವೀನ್ ಗ್ಯಾಪ್ ನೇನೊಂತೆ ಫಿಲ್ಮ್ ಅಲ್ತನ ಒಂತೆ ಎಡ್ಡೆ ಅಂತ ತೋಜಿತ್ತು ನಂಗೆ ಬೊಕ್ಕ ಲೈವ್ ಇನ್ಸ್ಟ್ರೂಮೆಂಟ್ ಮಲ್ತದ ಫೋಕ್ ಡ್ಯಾನ್ಸ್ ಕಂತಿನ ಭಾರಿ ಅಡ್ಡ ಆಯ್ತು ನಾವು ನಿಜವಾದ ಆ ಸೌಂಡ್ ಒಬ್ಬರ ಭಾರಿ ಅಡ್ಡ ಅಂಚನೆ ಪುಡೊಂಜಿಪ್ಪ ನೋಡೋಣ ನಿಕ್ಲ ಒಟ್ಟಿಗೆ ಸ್ಪರ್ಧೆ ಅಂತ ಪಂಡಿಬೇಟಿ ಒಂಜಿ ಕಾಂಪಿಟೇಷನ್ ಐತೆ ಚಾತುರ್ಪು ತೋಜಾವನಂಚಿನ ಒಂಜಿ ಸಂಬಂಧದ ಉಲಾಯ್ಡ್ ನಿಕ್ಕಲು ಬಂದಾಗ ಮಸ್ತ್ ನಿರೀಕ್ಷೆ ಪುಡ ಇಂಕಲ್ಲ ಪಣ ಕಾಂಪಿಟೇಟರ್ಸ್ ನಿಕ್ಲಡ್ ದಾಯ್ ಬಕ್ಕ ನನ್ನ ಒಂಜಿ ಕಾಂಪಿಟೇಟಿವ್ ಅದೇ ಭಾರಿ ಭಾರಿ ಆಸಕ್ತಿ ಇಡು ಭಾರಿ ಉತ್ಸಾಹಡು ಉಲ್ಲಾಸಡು ಮಲ್ತದ್ದು ಪೇರು ಅಂಚಾದ ಮಸ್ತ್ ನಿರೀಕ್ಷೆ ಪೋಯಿ ಇತ್ತನು ನಲ್ಲ ಒಂಜಿ ಆತು ಬೋರ್ಡ್ ಇತ್ತನು ಪಣ ಒಂಜಿ ಗಟ್ಟಿತನ ಬೋರ್ಡ್ ಇತ್ತನು ಅಂತ ಪನ್ಪುರ ಧೀರಜ್ ಪುದರ್ಕೆ ಅಂದೆ ಅನ್ನ ಧೀರಜ್
ಇದನ್ನು ಒಟ್ಟು ಚಿತ್ರಣ ಕೊರ್ನಿ ಯಾರು ಧೀರಜ್ ಕಲ್ಪನೆ ಜೋಕ್ಲೆ ಗದ್ ಪಂಡೇರು ಧೀರಜ್ ಕತೆ ಕೊರ್ಪುನಲ್ಲಿ ಪಡೆದಿದ್ರು ಒಂಜಿ ಮೂಲ ಒಂಜಿ ಕಥಾನಕ ಇತ್ತು ನಡ್ಡೆ ಇತ್ತನು ಇಂಕ ಒಂಚ ನನ್ನ ಒಂಜಿ ಬೋಡಿತೀನಿ ಮನ ಕಥಾನಕ ಒಂಜಿ ಸ್ಕಿಟ್ ಫಾರ್ಮೇಷನ್ ಒಂಜಿ ಫಾರ್ಮ್ ಮಲ್ತದ ಇತ್ತನಾಡ ನಲ್ಲ ಒಂಜಿ ಆತ ಪೊರ್ಲು ಅಂತ ಇತ್ತನು ಬಟ್ ಓವರ್ ಆಲ್ ನಿಕ್ಲ ಪರ್ಫಾರ್ಮ್ ಮಲ್ಪೆರೆ ಎಂಚಿನ ಪಿದಾಡ್ದಾರ ಅವು ಭಾರಿ ಶೋಕ್ ಆತನು. ಥ್ಯಾಂಕ್ ಯು ಜಗನ್ ಸರ್. ಇತ್ತೆ ಗುರುಕಿರಣ್ ಸರ್ ಈರ್ಪನ್ಲೆ ತ್ರಿಷಾ ವಿದ್ಯಾ ಕಾಲೇಜ್ ಒಂದು 20 ನಿಮಿಷಡು ಒಂಜಿ ಹೈ ಬಜೆಟ್ ಪಿಕ್ಚರ್ ತೋಜಾಯಲಕ ತೋಜಾಯರು ಎಸ್ ಒಂದು ಕಾಲೇಜ್ ಆಯ್ನೆಟ್ ನಿಕ್ಲೆಗ್ ಅಜ್ಪ ಜನ ಆರ್ಟಿಸ್ಟ್ ಕಲಾವಿದರನ್ನ ಹತ್ತದ ಅಜ್ಪ ಜನನ್ ಕಲೆ ಪಾಡ್ನ ಚಾನ್ಸ್ ಉಪ್ಪನ್ ಕಾಲೇಜ್ ಆಯ್ನೆಟ್ ಕಲಾವಿದರನ್ನ ಅಜ್ಪ ಜನ ಕಲೆ ಪಾಡ್ರ ಧೀರಜ್ ಗೆತ್ವಂಗಣ್ಣು ಗೊತ್ತುಂಟು ಅದಾ ಒಂಜಿ 7 ಪ್ಯಾಟರ್ನ್ ದ ಡ್ಯಾನ್ಸ್ ವೆರೈಟಿ ಆರ್ಟ್ ಫಾರ್ಮು ಮಾರ್ಷಲ್ ಆರ್ಟ್ಸ್ ಯೋಗ ಒಂದೇನು ಪೂರ ಇಲ್ಲ 20 ಮಿನಿಟ್ಸ್ ಗ್ಯಾಪದು ಕವರ್ ಮಲ್ದಾರೆ. ದಟ್ಸ್ ಆ್ಯಕ್ಚುಲಿ ವೆರಿ ಶ್ಲಾಘನೀಯ ನೋಡು. ಇಟ್ಸ್ ವೆರಿ ಗುಡ್. ಆ್ಯಂಡ್ ಸಮ್ ಟ್ಯಾಲೆಂಟ್ಸ್ ವೇರ್ ರಿಯಲಿ ಗುಡ್. ಕೆಲವು ಡ್ಯಾನ್ಸಸ್ ವೇರ್ ವೆರಿ ಗುಡ್. ಆ್ಯಂಡ್ ಐ ಡೋಂಟ್ ವಾಂಟ್ ಪಾಯಿಂಟ್ ಔಟ್ ಪಣಗ ವೆರೈಟಿ ಇತ್ತಿನ ಇಡ್ದ ಹತ್ರ ದ ಡಿಫ್ರೆನ್ಸ್ ದಿರ್ತ ತೋಜು ಅಂತುಂಡು. ದ ಕಾಸ್ಟ್ಯೂಮ್ಸ್ ಅವಾರ್ಡ್, the style of performance, that was good. Artwork, the concept was interesting. Professionality could have been a little better. It's a very good attempt. Very good. Keep it up. ಇತ್ತೆ ಸೂರಜ್ ಸರ್ ಈರ್ಪನ್ಲೆ ಹೈ ತ್ರಿಷಾ ವಿದ್ಯಾ ಕಾಲೇಜ್ ಇಡೀ ಪರ್ಫಾರ್ಮೆನ್ಸ್ದ ಹೈಲೈಟೇ ಎಂಕಿನಿ ಮಾಸ್ಟರ್ ಆಫ್ ಸೆರೆಮನಿ ಅವರ ನಿರೂಪಣೆ. ಸೊ ಹಿ ಲಿವ್ಡ್ ಅಪ್ ದೇರ್ ದಾಪಂಡ ಪ್ರತಿ ಒಂಜಿ ಕನೆಕ್ಷನ್ ಕೊರೊಂದಿತ್ತೆರಾರು ಅರ್ನ ವಾಯ್ಸ್ ಓವರ್ ಆವಡು ಅರ್ನ ವಾಯ್ಸ್ ಡುಪ್ನ ಫೀಲ್ ಆವಡು ಅವು ಆಡಿಯನ್ಸ್ಗೆ ರೀಚ್ ಆವಂದಿತ್ತು. ಕಂಗ್ರ್ಯಾಚುಲೇಷನ್ ಸರ್ ಫಸ್ಟ್ ಆಫ್ ಆಲ್. ಆ್ಯಂಡ್ ಕಮಿಂಗ್ ಟು ದ ಪರ್ಫಾರ್ಮೆನ್ಸ್ ಈ ಇಡೀ ಒಂಜಿ ವೆರೈಟಿ ಎಂಟರ್ಟೈನ್ಮೆಂಟ್ ನಿಖಲ್ ಹೈಲೈಟ್ ಮಂತನೇ ದ ಡ್ಯಾನ್ಸ್ ಫಾರ್ಮ್ಸ್. ಸೊ 80% ಡ್ಯಾನ್ಸ್ ಫಾರ್ಮ್ಸ್ಗೆ ಇಂಪಾರ್ಟೆನ್ಸ್ ಇತ್ತಿನ ಆ್ಯಂಡ್ ಎನದರ್ 20% ಬೇತೆ ಬೇತೆ ವೆರೈಟೀಸ್ ಪ್ರಾಕಾರಲ್ಲೇನು ತೋಚ್ಪದ. ಸೊ ಆ್ಯಸ್ ಐ ಆಮ್ ಎ ಡ್ಯಾನ್ಸರ್ ಆರ್ ಎ ಕೊರಿಯೋಗ್ರಾಫರ್ ಐ ಹ್ಯಾವ್ ಟು ನೋಟ್ ಡೌನ್ ದಿಸ್. ಸೊ ಡ್ಯಾನ್ಸ್ ವೈಸ್ ಎಸ್ ಅಫ್ಕೋರ್ಸ್ ವೆರೈಟೀಸ್ ಇತ್ತಿನ ಆ್ಯಂಡ್ ಕಾಸ್ಟ್ಯೂಮ್ಸ್ಗೂ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ತಾರೆ. ಅವು ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಆ್ಯಂಡ್ ಕಮಿಂಗ್ ಟು ದ ಫಾರ್ಮ್ಸ್ ಅಥೆಂಟಿಸಿಟಿ ಅಂತ ಪಂಡ ಆ ಫಾರ್ಮ್ನ ಅಂಚನೆ ಕನಪ್ನೇಟ್ ಕೆಲವೊಂದು ಕಡೆ ಮಿಸ್ಟೇಕ್ಸ್ ಅದನ್ನು. ಫಾರ್ ಎಕ್ಸಾಂಪಲ್ ಮೋಹಿನಿಯಾಟಂ ಒಂಜಿ ಐತನೇ ಅಡಾವುಸ್ ಅವಡು ಅಂಗಶುದ್ಧಿ ಮುದ್ರಾ ಸುಪ್ಪುಂಡು ಅವು ಪೂರ ಒಂಚೂರು ಈವನ್ ಕ್ಲಾಸಿಕಲ್ಗೆ ಈವನ್ ಕಥಕ್ಗೆ ಬನ್ನ. ಬಟ್ ಹೈಲೈಟ್ ದಾದ ಪಂಡ ಆ್ಯಸ್ ಯೂಶ್ವಲ್ ಎವ್ರಿ ಟೈಮ್ ಫೋಕ್ ಡಾನ್ಸ್ ಹಿಟ್ ಆಪುಂಡು ಮಾತ ಕಡೆ. ಸೊ ದಿಸ್ ಟೈಮ್ ಫೋಕ್ ಡಾನ್ಸಿಂಗ್ ಮಸ್ತ್ ಖುಷಿ ಆಂಡ್ ಆ ಫೋಕ್ ಒಂಜಿ ಬೋರ್ಡ್ ಇತ್ತಿನ ಅಥೆಂಟಿಸಿಟಿ ಪನ್ಪಿರತ್ತೆ ಅವು ದುಂಬುಡ್ದು ಎಂಚ ನಡತೊಂದು ಬೈದುಂಡು ಅವಿನ ಅಂಚನೆ ವೇದಿಕೆ ಕನಪುನ ಒಂಜಿ ಪ್ರಯತ್ನ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಇಫ್ ಐ ಆಮ್ ನಾಟ್ ರಾಂಗ್ ಒಂದು ಪೂಜಾ ಕುಣಿತ ನಿಕಲ್ ಮಂದರಿನಿ ಸ್ಟೇಜ್ಡ್ ಅವು ಮಸ್ತ್ ಹಿಂಗೆ ಖುಷಿ ಆಂಡ್ ತೂಯರೆ. ಆ್ಯಂಡ್ ಕಮಿಂಗ್ ಟು ಬೇತೆ ಸ್ಟೇಟ್ ದ ಫಾರ್ಮ್ ತೋಡಾಂಡ ಹಿಂಗೆ ಲಾವಣಿ ಮಸ್ತ್ ಇಷ್ಟ ಆಂಡ್ ದಾಯಪಂಡ ಅವು ಎಗೇನ್ ಆ ಎನರ್ಜಿ ಆ ಎಕ್ಸ್ಪ್ರೆಷನ್ಸ್ ಆ ಡ್ಯಾನ್ಸ್ಡ್ ಇತ್ತೇನೆ ಅವು ಬಿಡ್ದು ವೆಸ್ಟರ್ನ್ ಡ್ಯಾನ್ಸ್ ಅಂತ ಆದ ಮೆನ್ಷನ್ ಮಾಡ್ತಾರೆ. ಇಟ್ ಈಸ್ ನಾಟ್ ಎ ವೆಸ್ಟರ್ನ್ ಡ್ಯಾನ್ಸ್ ಬಿಕಾಸ್ ಏನು ಬಾಲಿವುಡ್ ಅಂತ ನಾನು ಕನ್ಸಿಡರ್ ಮಾಡ್ಪೆ. ವೆಸ್ಟರ್ನ್ ಫಾರ್ಮ್ಸ್ ಪಂಡ ನಿಕ್ಲೆ ಮಸ್ತ್ ತಿಕ್ಕೊಂಡು ಹಿಪ್ ಹಾಪ್ ಜಾಯ್ ಸಾಲ್ಸಾ. ಸೊ ಇದು ಫಾರ್ಮನ್ನು ನಮ್ಮ ವೆಸ್ಟರ್ನ್ ಮನ್ಪ ಬಾಲಿವುಡ್ ನಮ್ಮನೇ ಕ್ರಿಯೇಟ್ ಮಾಡ್ತೀನಿ. ನಮ್ಮ ಇಂಡಿಯನ್ ಫಿಲ್ಮ್ ಇಂಡಸ್ಟ್ರಿದ ಆದೊಂಡು ಅಕುಲೇ ಕ್ರಿಯೇಟ್ ಮನ್ನ ಬಾಲಿವುಡ್ ಫಾರ್ಮ್. ಸೊ ಒಂದೊಂದು ನಾಲೆಜ್ ವೈಸ್ ಏನು ಕೊರೊಂದಲ್ಲ ಆ್ಯಂಡ್ ಕಾನ್ಸೆಪ್ಟ್ ವೈಸ್ ಪನೋಡಂದ ವೈವಿಧ್ಯತೆಯಲ್ಲಿ ಏಕತೆ ಒಂದು ನಮ್ಮ ಸ್ಕೂಲ್ ಟೈಮ್ ಹಿಡ್ದು ಪತ್ತೊಂದು ಬೈದ್ನ. ಸೊ ಅವೇ ನಿಕುಲ್ ಅಂಚನೆ ಪ್ರೆಸೆಂಟ್ ಮಾಡ್ತಾರೆ ನೋ ಡೌಟ್ ಅಬೌಟ್ ಇಟ್. ಬಟ್ ಇತ್ತೆ ಪ್ರೆಸೆಂಟ್ಲಿ ಅವಿ ಲೈಕ್ ದಿಸ್ ಪಂಡ ಇರೋ ಸ್ಟೇಟ್ ಪೋಂಡಲ್ಲ ಅಲ್ತ ಸ್ಟೇಟ್ ಕಲ್ಚರ್ದ ಡ್ರೆಸ್ ಪಾಂಡು ವೆರಿ ಲೆಸ್ ಮಾಡರ್ನ್ ಡ್ರೆಸ್ ಅದೇ ನಮ್ಮ ಇನ್ನು ಮಾತ್ರಲ್ಲ ಪ್ರೆಸೆಂಟ್ ಆಯ್ರೆ ಇಷ್ಟಪಡಪ್ಪ. ಸೊ ಆ ಕಾನ್ಸೆಪ್ಟ್ನು ಪ್ರೆಸೆಂಟ್ ಸಿಚುವೇಶನ್ಗೆ ವೈವಿಧ್ಯತೆಯಲ್ಲಿ ಏಕತೆ ಇಜ್ಜಿ ಅವೇನು ಕನ್ನೋಡು ಅಂದು ಒಂಜಿ ಕಾನ್ಸೆಪ್ಟನ್ನು ಟಚ್ ಮಾಡ್ತದನ್ನ ಇಂದಕ್ಕೆ ಫುಲ್ ಕನೆಕ್ಷನ್ ಬೈದು. ಸೊ ದಿಸ್ ಕುಡ್ ಹ್ಯಾವ್ ಬೀನ್ ಆ್ಯಂಡ್ ಮಚ್ ಬೆಟರ್ ಇನಿ. ಬಟ್ ಅದರ್ವೈಸ್ ನಿಕಲ್ ಎಫರ್ಟ್ ಈ ಪ್ರೆಸೆಂಟೇಷನ್ಗೆ ಕಂಗ್ರ್ಯಾಚುಲೇಷನ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಲೆಟ್ಸ್ ಸಿ. ಥ್ಯಾಂಕ್ ಯು ಸೂರಜ್ ಸರ್. ಬಲೆ ಚಾತುರ್ಪು ತೋಜಾಲೆದ ಈ ವೇದಿಕೆಡ್ ವೆರೈಟಿ ಆದ ಎಂಟರ್ಟೈನ್ಮೆಂಟ್ ಕೊಡ್ತು ನಂಚಿತ್ತಿನ ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟಪಾಡಿ ನಿಕ್ಲೆಗೆ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಪೊರ್ತು ನಂಗೆ ಸಹಕಾರ ಕೊಡ್ತಿನಕಲ್ಲ ನನ್ನವರಿಗೆ ಮಲ್ಪಡು BA ಪ್ಲೈವುಡ್ ಐಶ್ವರ್ಯ ಟಿ ಅಂಚನೆ ವಿದ್ಯಾ ಕಾಫಿ ಅಮೃತ ನೋನಿ ಮಕ್ಕಳ ಮಾತ ಸಹಕಾರ ನನ್ನವರಿಗೆ ಮಲ್ತೊಂದು ತೀರ್ಪುಗಾರರೆಗ್ಲ ಪೊರ್ಲ ಗಂಟೆದ ಪ್ರದರ್ಶನ ಕೊರ್ನಂಚಿತ್ತಿನ ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟಪಾಡಿದ ಮಾತ ಕಲಾವಿದರೆಂದು ಅನ್ಪ್ಯಾನೆ ಜೋಕುಲತ್ತು ಮಲ್ಲ ಸಾಧನೆ ಮಲ್ದಾರ ಮಾತ ಕಲಾವಿದರೆಗ್ಲ ಪಿರಾಡು ಬೆನೊಂದು ಪುನಂಚಿತ್ತಿನ ಮಾತ ತಾಂತ್ರಿಕ ವರ್ಗದಾಗಲಿಗಲ ಇಡ್ಲ ವಿಶೇಷವಾದ ತೂಯಿನ ನಿಕಲೆ ಮಾತಾಡಗಳು ಒಂಜೆ ಪಾತ್ರೆಗಳು ಸೊಲ್ಮೇನ್ ಬರೋ ನೀನಿತ್ಯ ಎಗ್ಗೆಡ್ದಾಗಪ್ಪ ಸೊಲ್ಮೇನ್.
ಈ ಲೇಸುದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ. ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್, ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್, ಶಶಿ ಸೋಪ್.